ಬಂಗದತ್ತೊಂದು ಒಂಜಿ ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಾಡ್ತಿದ್ದೀರಿಗೆ. ಸೊ ಕುಡ್ಲದ ಮಾತೆರೆಗ್ಲೆ ಅಂತ ಪನ್ಪುನು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬ್ಯಾಂಗ್ಳೂರ್ದ ಎಡ್ಡೆ ಪ್ಲೇಸ್ ಅಂತ ತೊಚ್ಪ ಒಂದಿಲ್ಲೇರು. ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್. ನಮ್ಮ ಇನಿ ಒಂಜಿ ಪ್ಲೇಸ್ ಪೋಂದುಲ್ಲ ಕೂಡ ರಾಮನಗರ ಜಿಲ್ಲೆಗೆ. ಸೊ ಲೆಟ್ಸ್ ಗೋ. ಒಟ್ಟಿಗೆ 2-3 ಜನ ಜವನಿರ್ಲೇರು. ಫಸ್ಟ್ ಆಗ್ಲೇನು ಪಿಕಪ್ ಮಲ್ಪುಗ ಒರಿಯನ್ ಎನ್ನ ಬೈಕ್ ಇಡೇನು ಪಿಕಪ್ ಮಲ್ಪೆ ಕೂಡೋರಿ ಕೂಡಂಜಿ ಡ್ಯೂಕ್ ಬೈಕ್ ಇಡಲೇರು ಬಲೆ ಫಸ್ಟ್ ಆಗ್ಲೇನು ಮೀಟ್ ಮಲ್ಪೆ. ಓಲರಿ ಓಲ್ ಏನು ತಿರ್ತುರ್ಲೆ ಹೆಲ್ಮೆಟ್ ಉಂಟಾ? ಓಕೆ ಬೇಗ ಬಲೆ. ಹಾಂ ಎಕರ್ ನಿಗೆ ಆರ್ನ್ ಪಾಡುವೆ ದಾದ ಮಾಡ್ತೊಳ್ಳಾರ ಬೆಡ್ ಆಯ್ತಾ ಬಲೆ ಅಂದ ಬಲೆ ಬಲೆ ಎನ್ನೆ ಮೂಲ್ ತಿರ್ತು ಆರ್ನಗೆಂಜ. ಹಾ ಏತೊರ್ತು ಬರ್ಪನ ಏತೊರ್ತು ಬರ್ಪನ ಅರ್ಧ ಗಂಟೆ ನೀನು ವೈಟ್ ಮಾಡಣ. ಮೀತಾರ ಇರ ಮೀತಾರ ಇತ್ತ ಮೀನನ ಎಡ್ಡೇನು ಮೀನ ಮಲ್ಲೆ ನಮ್ಮ ಅಲ್ಪ ದೇವಸ್ಥಾನ ಹೋಗಂದಿಲ್ಲ ಇಡಗ ದಾದನ ಪುದರುಂಡು. ಹಾ ಗಾಳಿ ಅಂಜನೆಯ ಉಂಡದ ಒಂದು ಆಫ್ ರೋಡ್ ದಾಲೆ ಕಾದನು ಆಫ್ ರೋಡ್ ದಾಲೆ ಕಾದನು ಮೂಲೆ ನೈಸ್ ರೋಡ್ ಎಂಟ್ರಿ ನಮ್ಮ ಬೆಂಗಳೂರದಾಗ ಅರ್ಧ ಲೈಫ್ ದೆಟ್ಟೆ ಹೋಪುಣು ಧೂಳು ತಿಂದದೆ ಈ ಲಂಗ್ಸ್ ಕ್ಯಾನ್ಸರ್ ಪೂರ ಐಟೆ ಬರ್ಪುಣು. ಹೊಸತ್ ಮೈಸೂರು ರೋಡ್ ಅನ್ನದ ಹಾ ಅವೇ ಒಂದು ಅವಳು ತುಳಿಯಾರ ಅವಳು ತುಲೆಗೆ ಅವಳು ತುಲೆಗೆ ಅವಳು ತುಲೆಗೆ ಅವಳು ತುಲಿ ದಾಯ್ತ ಕಲ್ಲೊಂದು ಯೂಟರ್ನ್ ಒಳ್ಳೆಜ್ಜಿ ಸರ್ವಿಸ್ ರೋಡ್ ಮೂಡಾತಿ ರಾಮನಗರ ಟೇಬಲ್ ಆಂಜನಾಟಕ್ಕೆ ಏನ್ ಲಗೆ ಮೂಲ 5 കിലോമീറ്റർ പോണ്ട ബാസ് ഉണ്ടുಗೆ. लागू जाता तू नहीं मर मुंडे दिया आगे है देर पे आओ अल्प देर ले बरड़ वतन अंचने वतन आओ पोई भले भले नित्य ಮಹೇಶನ ಅಣ್ಣಗೆ ನಮ್ಮ ಮುಲ್ ಬೈಕ್ ಸೈಡ್ ಸರ್ವಿಸ್ ರೋಡ್ ಪಾಡ್ನಾಗ ನಮ್ಮ ರೆಡ್ ಹ್ಯಾಂಡ್ ಅದು ಪತ್ತದೇರ ಒಲ್ಪ ತಿರುಗೊತ್ತಿಜಿ ಮಹೇಶರು ತಿರುಗು ತೂನಾಗ ಮೇರೆ ನನ್ನೆ ನಮ್ಮನ್ನು ತೂವಂತುಲ್ಲೇರು ಬೈಕ್ ದೇರ್ದು ಕೈತ ಅವಸ್ಥೆ ತುಲ್ಲ ಮಾರ ಶಿಕ್. ಸೊ ಈ ರೋಡು ಒಳ್ಳ ಸರ್ವಿಸ್ ರೋಡ್ಗೂ ಪಾಸ್ ಇಜ್ಜು ಅಲ್ಪಲ್ಲ. ಸೊ ಮುಲ್ ಓಪನ್ ಮಲ್ತೇವೆ ಅಲ್ಪ ಬೈದ ಜನ ಭಾರಿ ಕಷ್ಟ.
ಸೊ ಇನ್ ಕೇಸ್ ನಿಯರ್ ಬೈ ರಾಮನಗರ ವಿಸಿಟ್ ಮಲ್ಪುಡ್ದಂಡ ಸರ್ವಿಸ್ ರೋಡ್ ಬತ್ತನಡ್ಡೆ ಸೂಪರ್ ಬೈಕ್ಸ್ ಭಯಂಕರ ಹೋಗಿಲ್ಲೇರೋ ರೈಡಿಂಗ್ ಅದಿಪ್ಪು ಮೋಸ್ಟ್ಲಿ ನಮ್ಮದು ನಮ್ಮ ಮಹೇಶ್ವರ್ನ ಅನ್ನೆಗೆ ಆರೇನು ಮೀಟ ಒಂದಿಲ್ಲ. ನಮಸ್ತೆ ಮಣ್ಣುಂಡೆ ಬೈಕ್ ಹೋಗಿದೆ ಇರ್ತಾವ ಮೂಲ ಒಳ್ಳೆ ಪಾಸ್ ಇಚ್ಚಿಗೆ ಸನ್ರೈಸ್ ಅನ್ನದ ಮಾರೆ ಸನ್ರೈಸ್ ಅನ್ನದ ಅಲ್ಲೇ like 10,000 ಬುಡ ಏರ್ ಭಯಂಕರಾಗೆ ವಿಡಿಯೋ ಬರೋದು ನೋಡು ಕೊಂಡೊಂದು ಪೇರು ಪಾತೇರ್ವಾರ ಪಾತೇರ್ವಾರ ಪಾತೇರ್ಲಿ ದಾದ ಮಾತೇರ್ನ ಆತೇರ್ಲಿ ಇನ್ನ ಲೈಫ್ ಪೂರ ದಾದ ಲೈಫ್ ಮಾತೇರ್ನ ಇನ್ನ ಲೈಫ್ ಪೂರ ಹೆಚ್ಚು ಮಾತ್ರ ದಾದ ಲೈಫ್ ದಾದ ಈ ರೋಡ್ ಹೋಗುದಿಲ್ಲಾರು ಹೆಚ್ಚು ಬೋರಿಯರ ರೆಡಿ ಆತಿತ್ತೆ ಇನ್ನು ತೂತೋಡಾರು ಅಂತು ಮಾರೆ ಈಗ ವಾವ ಬೀಳ್ಲಿಕ್ಕೆ ಆಗಿದ್ರು ಕೈಕಾಲ ಗೊತ್ತಾಗಿತ್ತು ಗ್ಯಾರಂಟಿ ಬಂತಿದ್ರು. ಸೊ ಗೈಸ್ ನಮ್ಮೈತೆ ಪೋಂದುಲೈನಿ ರಾಮನಗರ ಜಿಲ್ಲೆಗೆ ಸ್ವಲ್ಪ ರಾಮದೇವರ ಬೆಟ್ಟ ಅಂದು ಬರ್ಪುಣವಳು ಇಂಕಲ ಟ್ರೆಕ್ಕಿಂಗ್ ಹೋದಿಲ್ಲ ನಮ್ಮ ಮಹೇಶ್ ಅನ್ನೇ ಉಳ್ಳೇರು ಡ್ರೈವ್ ಮಾಡ್ಕೊಂಡು ಯುಗಾದಿ ಹಬ್ಬದ ಶುಭಾಶಯಗಳಿಗೆ ಮಾತೆರೆಗ್ಲ ಒಳ್ಳೆ ಎಕ್ಸ್ಪೀರಿಯನ್ಸ್ ಒಳ್ಳೆ ದಾದ ಎಕ್ಸ್ಪೀರಿಯನ್ಸ್ ಐತೆ ಕಾಂಡಲಾಕದ ಬತ್ತದ ನಾನು ಎದುರು ಅಲ್ಲಿ ಪೋತು ದಾದ ಉಂಡು ದಾದ ಅಂದು ಅಲ್ಲ ಎಕ್ಸ್ಪೀರಿಯನ್ಸ್ ಬತ್ತೈತೆ ಚಾ ಪರ್ದು ಬರ ತಿಂದ ಚಾಯ ಕೊಡ್ತಾ ನಾವು ರಾಮನಗರಲ್ಲಿ ಬಂದಿದ್ದು ಗೌಡ್ರ ಚಾ ಕೊಡ್ತ ಬೈಕ್ ಹಚ್ಚಿ ಮಾಡ್ನಾಗ ಅನ್ನೇ ತೀಯರದ ಬಾರಿ ಭಂಗ ಆತ್ತ ನಮ್ಮ ಹೈವೇ ಸಂಜಿ ಬೈಪಾಸ್ ಹೋಯಾರ ಏರೋ ಒಂಜಿ ಗಂಡಿಗೆ ಆಡ್ತಿತ್ತೀರ ಮಾರ ಐಟ್ ಮೇಲೆ 100 ರೂಪಾಯಿ ಅಣ್ಣಗ ಬೈಕ್ ಪಾಸ್ ಆಗ್ಬಿಡ ಬೊಕ್ಕ ದೇರ್ತ ಬರ ದೀರ್ತ ಪೋಯಿನ ಹೆಂಚಲ್ಲ ಬತ್ತ ನಮ್ಮ ಒಂಜಿ ಗಟ್ಟಿ ಇತ್ತಿನ ಒಂಜಿ ಬೈಕ್ ಪಾಸ್ ಆಡ್ಬೇರ ಅಂಡು ಭಯಂಕರ ಒಂದು ನಮ್ಮ ಬೇರ್ನ ಮರ್ರೆ ಗೌಡೇರ್ನ ಊರು ಓಪನ್ ಆಗ್ತ ಜಾಗ ಒಂದೇ ಬೈಕ್ ಕಡಪನು ಒಲ್ಪದಾಗಲ್ಲ ನನಗೆ ಒಲ್ಪದವ್ರ ನನಗೆ ನಮಸ್ತೆ ಗುಡ್ ಮಾರ್ನಿಂಗ್ ಒಂದು ಅರುಣ್ ಬಣ್ಣದ್ದು
ಚಿಕ್ಕಮಗಳೂರದ್ದು. ಮೇರೆ ಸುಜಿತ್ ಸಾಲಿಯಾನ್, ಮಿಸ್ಟರ್ ಸುಜಿತ್ ಸಾಲಿಯಾನ್. ಅವರಿಗೂ ಸಾಲಿಯಾನ್ ಬರೋ ಒಂಜೆ ಅದ ಕೋಟಿಯನ್ ಒಂದೇ ನನ್ನ ಫ್ರೆಂಡ್ ಮಹೇಶ್. Just for YouTube, okay. Just I started my YouTube channel because of this guy. He was telling me something like I can earn something. I want to earn. Okay. It will open in some time. Bike where to park here? No. We can go inside. ಸೊ ಗೈಸ್, ಒಂದು ಎಂಟ್ರಿ ಫೀಸ್ ಮಲ್ಪ ಶ್ರೀರಾಮದೇವರ ಬೆಟ್ಟರನ ಅದು ವನ್ಯಜೀವಿ ಧಾಮ. ಜೋಕ್ಲೆಗ್ 10 ರೂಪೀಸ್ ಏಜ್ ಆಯ್ನಾಗಲೇ ಪಂಡ ಎನ್ನ ಏಜ್ ತಗಲೆ 25, ಔಟ್ ಆಫ್ ಕಂಟ್ರಿ ತಗಲೆ 100 ರೂಪೀಸ್. ಬುಕ್ಕ 2 ವೀಲರ್ಸ್ ರೆತ್ತ ಕೊಂಡ ಪಂಡ 10 ರೂಪೀಸ್ ಅವನು. ಬುಕ್ಕ 4 ವೀಲರ್ಸ್ ಪಂಡ 20 ರೂಪೀಸ್ ಅವನು. பொன்னகு போடாத்து ರಾಮಾಯಣನೇ ಆಂಡ್, ಮಣ್ಣಗೆ ಬೋಡಾತು ಮಹಾಭಾರತ ಆಂಡ್. ರಾಮಾಯಣದ ಪ್ರಕಾರ ರಾವಣಿ ಸೀತೆನ ಲಂಕೆಗೆ ಕಂಡೊಂದು ಪೋನಗ ಪುಷ್ಪಕ ವಿಮಾನ ಈ ಜಟಾಯು ಪನ್ಪಿನ ಹದ್ದು ಆಯನ ಮಿತ್ತೆ ಅಟ್ಯಾಕ್ ಮಲ್ಪುನ ಸೀತೆನ್ ಸೇವ್ ಮಲ್ಪಿರ. ಸೊ ರಾವಣೆ ದತ್ತ ಜಟಾಯುನ ಮಿತ್ತೆ ಅಟ್ಯಾಕ್ ಮಲ್ತಿರ್ತಾರ, ಜಟಾಯುನ ಎಂಡ್ ಹಾಪುಂಡು. ಇಲ್ಲಿ ಚಪ್ಪಲ್ ಹಾಕ್ಬೋದಾ? ಸ್ವಾಮಿ ಗಣೇಶ ದೇವರಲ್ಲ? ಆಂಜನೇಯ ಟೆಂಪಲ್ ಅನ್ನು ಅದು ಕೆತ್ತನೆ ಮಾಡಿ ಪಟ್ಟಾಭಿರಾಮ ಟೆಂಪಲ್ ಕೋವಿಲ್. ಅದೇ ಟೆಂಪಲ್ ಇರೋದು. ನ್ಯೂ ಪಾಯಿಂಟ್, ಇದು ಟ್ರೆಕ್ಕಿಂಗ್ ನ್ಯೂ ಪಾಯಿಂಟ್ ಟ್ರೆಕ್ಕಿಂಗ್ ಪಾಯಿಂಟ್ ಬಂದ್ರೆ ಇಲ್ಲಿ ವ್ಯೂವರ್ಸ್ ಬಂದ್ರೆ ಒಂದು ದೇವಸ್ಥಾನ ನೋಡ್ಬೋದು, ಬಿಟ್ರೆ ಟ್ರೆಕ್ಕಿಂಗ್ ಪಾಯಿಂಟ್. ಕಾಕೆ ಅರ್ಪಿಸಿಗೆ ರಾಮನ ಶಾಪ ದಾಯಿ ಬಂದ ಕಾಗೆ ಬತ್ತದು ಸೀತಾದೇವಿ ಮುಲಿಪಿನ ತೊಂದರೆ ಮಾಡ್ತಾನೆ ಐಕ್ ಕಾಕಾಶ್ವರ್ಯಾಗ ರಾಮ ಶಾಪ ಕೊಟ್ಟಿರೋದು. ಓಕೆ, ಬಂಜಿ ಕಾಗೆ ಬರವಲ್ಲ ಶಾಪ ಕೊಡ್ತೀರಿ ಆಯ್ತಾ. ಒಂದು ವಿಶೇಷ ಬೇರೆ ಏನು ವಿಶೇಷತೆ ಇದೆ? ಪಿಕ್ಚರ್ ಸೋಲೆ ಇಲ್ಲ ಆಗಿರೋದಲ್ಲ, ಸೋಲೆ ಇಲ್ಲ. ಅದೇ ಸೋಲೆ ಬಿಟ್ಟ ರಾಮ್ಘಾಟ್. ಸೊ ಮೂಲೆ ಒಂದು ರಾಮೆ ನಡ್ಕೊಂಡು ಬರೋ ಇತ್ನ ಸಾದಿಂದು. ಏತ್ ಮೆಟ್ಲು ಉಂಡು ದೇಟ ఇది ఒట్రాజుకి అక్కేనాడు ముందు. You want water? You have? ಇಂಪಾರ್ಟೆಂಟ್. ನೀವು ನಿಮ್ಮ ಪ್ರೇಮಿಗಳ ಹೆಸರನ್ನು ಬರೆದು ಈ ಪುಣ್ಯಕ್ಷೇತ್ರವನ್ನು ಕುಲಗೆಡಿಸುವ ಮೊದಲು ಅದೇ ಪ್ರೇಮಿಗಳ ಹೆಸರಲ್ಲಿ 10 ಸಂಖ್ಯೆಯಲ್ಲಿ ಗಿಡಗಳನ್ನು ನೆಟ್ಟು ಸಂರಕ್ಷಿಸಿ ಅಡ್ಡೆ ಬರೆಯುತ್ತೀರಿ. ಚಿಕ್ಕಮಗಳೂರು ಬೆಂಗಳೂರು
ಹೋದಿರು ಡ್ಯೂಕುಡ್ ಬೋದಿರು ಡ್ಯೂಕುಡೆ ಬೋದು ಮೇರ್ ನಮ್ದು ಮಂಗಳೂರು ಆ್ಯಕ್ಚುಲಿ ಬೆಂಗಳೂರಲ್ಲಿ ಇರೋದು. ಮೂರು ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆಗಿ ವರ್ಕ್ ಮಾಡ್ತೀನಿ. ಏನಪ್ಪದರ್ ಪವನ್ ಪಂಡ್ ಪವನ್ ಸುಜಿತ್ ಅರುಣ್ ಹೀರ್ ಸರ್ ಮಹೇಶ್ ಯಾನು ಉದಯ್ ಬಂದು ಅಂದ ಕ್ಯಾಮರಾದ ಮಸ್ತ್ ಬಂಗದತ್ತೊಂದು ಉಲ್ಲೇರ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಿದ್ದೇರ್ಗೆ. ಸೊ ಕುಡ್ಲದ ಮಾತೆರೆಗ್ಲೆ ಅನ್ ಪನ್ಪುನು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬ್ಯಾಂಗ್ಳೂರ್ದ ಎಡ್ಡೆ ಪ್ಲೇಸ್ ತೊಚ್ಪಾ ಒಂದುಲ್ಲೇರ್. ಸೊ ಇರ್ನ ಚಾನೆಲ್ ದ ಲಿಂಕ್ ನಂಬರ್ ಕೊರ್ಪೆ ಸೆಂಡ್ ಮಲ್ಪಲೆ ಸ್ಟೂಡೆಂಟ್ಸ್ ನ ಕ್ಲಿಕ್ ಪನ್ಪೆ. ಸೂಪರ್. ಸೊ ಹಕ್ಲೆ ಕಂಪಲ್ಸರಿ ಪನ್ಪೆ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಮಾತ್ರ ಮಾರ್ಕ್ಸ್ ಕೊರ್ಪೆ ನಂಬರ್ ಹೆಂಗ್ ಕೊರ್ಲೆ ಸೆಂಡ್ ಮಲ್ಪೆ. ಓಕೆ ಸರ್, ಥ್ಯಾಂಕ್ ಯು ಸೊ ಮಚ್. ಬನ್ನಿ ಕಾಲೇಜ್ ಸರ್ PU ಬೊಕ್ಕ ಡಿಗ್ರಿ ಟೀಚ್ ಮಾಡ್ತಂದರ ಸಬ್ಜೆಕ್ಟ್ ಅವಿರ್ನ ಕಾಮರ್ಸ್ ಕಾಮರ್ಸಾ ಕೊಂಚ ಡೌಟ್ ಸರ್ ಕುಡ್ಲದಾಗ್ಲು ಬಣ್ಣ ಹಿಂಗೆ ದಾದವಂಡಲ ಕುಡ್ಲದಾಗ್ಲು ತಿಕ್ಕನಾಗ ಭಾರಿ ಖುಷಿ ಆಗ್ಬಿಟ್ಟು ಮರು ಮೀಡು ನೀರು ಬರಲ್ಲ ಒಂದು ಸತ್ಯ ಒಳ್ಳೆ ತುಳುಕಾಂಡ ಕಿವಿ ಹಂಚಿ ಸತ್ತ ತುಳು ಬಾಯ್. ಥ್ಯಾಂಕ್ ಯು ಸೊ ಮಚ್. ನೆನ್ಪಡು ಒಂಜಿ ಥ್ಯಾಂಕ್ ಯು ಒಂಜಿ ಖುಷಿ ವಿಚಾರ ಅವಲ ಒಂಜಿ ಫಸ್ಟ್ ಟೈಮ್ ಏನು ನಿಂಗ್ಲ ಚಾನಲ್ ತಪ್ಪುದರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಬೆ ಅನ್ಪುಣ ಫಸ್ಟ್ ಟೈಮ್ ನಮಕ್. ಗಣಪತಿನು ಕಲ್ಲುಡೆ ಕೆತ್ತುದರು ಸೋಕುಡು ಗಂಟೆ ನಮ್ಮ ಗೊತ್ತದ ಬೈಕ್ಲ ರಾಮನಗರ ಸಿಟಿ ತೋಜುಂಡು ಮುಂದುವರೆದು ತೂನಾನಿಗಳಿಗೆ ಪಟ್ಟಾಭಿರಾಮ ದೇವಾಲಯ ಸ್ವಾಮಿಯವರೇ ಪೂರೆಡ್ಡೆ ಅನ್ಪ್ಲೆ ಮಹೇಶರೇಗ್ಲ ಎಂಕ್ಲ ಅರುಣೇರೆಗ್ಲ ಪುತ್ತಾರೆ ಮರೆತು ಸುಜಿತಿರೇಗ್ಲ. ದರ್ಶನಕ್ಕೆ ದಾರಿ ನಿತ್ಯ ಪೂಜಾ ಸಮಯ ಪ್ರತಿದಿನ ಬೆಳಗ್ಗೆ 10ರಿಂದ ಮಧ್ಯಾಹ್ನ 2 ಗಂಟೆವರೆಗೆ. ಸೊ ಗೈಸ್ ಒಂದೇ ನಮ್ಮ ರಾಮ ಟೆಂಪಲ್ ಇಪ್ಪನ ಒಂದೇ ಮತ್ತು ಹಿಲ್ತ ಟಾಪ್ ಉಂಡು. ಸೊ ನಡ್ತಾ ಬರೋಣ ಮಸ್ತ್. ಸೊ ಕ್ಲೋಸಾ ಸೊ ಅದು ತೋಜಲೆ ಕಂಚನ ಡೈಲಾಗ್ ಒಳ್ಳೆ ಭಕ್ತಿ ತೂಲೆ ಅಪ್ಪ ರಾಮ ದೇವ್ರ ತೋಜು ಒಂದು 100 ವರ್ಷ ಇತಿಹಾಸವಿರುವ ಇಷ್ಟಾರ್ಥ ಈ ಕೋಟೆ ಆಂಜನೇಯ ಸ್ವಾಮಿಯವರ ದರ್ಶನಕ್ಕಿದ್ದಾರೆ. ಆಂಜನೇಯ ಸ್ವಾಮಿ ಓಕೆ. ಫುಲ್ಲು ರಾಮನಗರ ತೋಜು ನಾನು ಮುಲ್ಪ.
ಟ್ರೆಕ್ಕಿಂಗ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಎಡ್ಡೆ ಊರ್ನ ಮಾತ್ರ ಚಡ್ಡಿ ಪರಿಂಡ್ ಹಬ್ಬ ದೇವರೇ ತೋಜಂಡೆ ಇಂಚ ಪೋಡು ಕಥ ಕೈಲಾಸ ಏನಾನೊಂದು ಅಬ್ಸರ್ವ್ ಮಾಡ್ಕೊಳ್ಳೆ ಬರ್ನಾಗಿಪ್ಪು ಸೀನು ಕುರ್ಕುರೆ ಮುದ್ದಾಂಡಿಗೆ ಒಂದು ಅವನಿದ್ಯಾ ಕ್ಯಾಮ್ರಾ ಒಬ್ಬ ದೇವರೇ ಸೂಪರೇ ತುಳುದ ಬರ್ನ ಲಾಯ್ಗಡಿಗೆ ಅಲ್ಲೇ ಕುಡೋರಿ ತುಳುದಾಗ್ಲಿ ಸಿಕ್ಕಿಯರು ಹೊಲ್ತಾಗ್ಲಿ ಕಾಸರಗೋಡೆ ನಾನು ಸುಜಿತ್ ಅಂದು ನಾನು ಪುತ್ತೂರು ಆ್ಯಕ್ಚುಲಿ ಅಲ್ಲ ಉದಯ್ ಮಂಗಳೂರುದಾರೆ ನಿಂಪುದಾರ ನವನೀತೆ ಇರುವಲ್ಲಿಪ್ಪನು ಬೆಂಗಳೂರು ರಾಜಾಜಿನಗರಡೆ ದಾದಾ ಮುಂದೆ ಸ್ಟಡೀಸಾ ಪ್ರೊಫೆಷನ್ ಆಂಡ ತೂರ ಪುರತುದು ಬ್ಲಾಗ್ ಉಂಡಾರ್ನ ಥ್ಯಾಂಕ್ ಯು ಆಂಡ ಗುಡ್ಡ ಮಿತ್ತರ್ನಕ್ಕೆ ತುಳುದಾಗ್ಲಿ ದಿಕ್ಕಿಯರು ಅಡಿ ಕ್ರೇಜ್ ಕಾಯಿ ತಿನ್ನೋಲಿಗೆ ಮನದಾನಿ ಎಲ್ಲ ಪೂಜರಿಗೆ ಈ ರಾಮನಗರ ರೇಷ್ಮೆ ನಗರ ಹಿಂದೆ ಪ್ರಖ್ಯಾತ ಆತನು ಓಕೆ ಸೊ ಬೆಂಗಳೂರು ಆಲ್ಮೋಸ್ಟ್ 70 ಕಿಲೋಮೀಟರ್ಸ್ ಏರಿಯಾ ನಮ್ಮ ಪ್ಲ್ಯಾನ್ ಇತ್ತನ ಆಡೆ ಮಿತ್ತು ಬೋಡೋದು ಬಟ್ ಆಡೆ ರೂಟ್ ಪೂರ ಆಲ್ಮೋಸ್ಟ್ ಕ್ಲೋಸ್ ಮಲ್ದಿರಿಗೆ ಸೊ ಇನ್ನು ಪ್ಯಾರ ಆಪುಜಿ ಸಖತ್ ವ್ಯೂಸ್ ಮಾತ್ರ ಟ್ರೆಕ್ಕಿಂಗ್ ಸೆನ್ಸೇಬಲ್ ಅಂದರೆ ಪಂಡ ಆತ ಡೀಪ್ ಉಂಡು ಒಂಜಿ ಇತ್ತೆ ನಮ್ಮ ಬತ್ತದ ಸೊ ಪ್ರೀವಿಯಸ್ ವಿಡಿಯೋ ಬೊಕ್ಕ ಈ ಬೆಟ್ಟಗ ಕಕ್ಕೆ ಪಂಡ ಕಾಗೆ ಒಂದು ಬರ್ಪುಜಿ ಮುಳು ದಾಯ ಪಂಡ ದುಂಬು ಕಾಕರಾಜು ಸೀತೆಗೆ ಮುಲ್ಪ ಉಪದ್ರ ಕೊಡ್ದಿತ್ತೆ ಸೀತೆ ಮುಲ್ಪ ಇಪ್ಪನಾಗ ಸೊ ಅಂಚ ರಾಮೆ ಈ ಕಕ್ಕೆತ ರಾಜಾಗ ಶಾಪ ಕೊಡ್ತೆ ಸೊ ಮೂಲು ಈ ಏರಿಯಾಟ್ ಕಕ್ಕೆ ತುಯ್ಯರ ತಿಕ್ಕಿಯರ ಬಲ್ಲಿಂದ ಸೊ ಮುಲ್ಪ ಕಕ್ಕೆ ತುಯ್ಯರ ದಿಕ್ಕುಜಿ ಒಂಜಿ ಬೊಕ್ಕ ಮುಲ್ಪ ಮಸ್ತ್ ಟೈಪ್ದ ರಣದ್ದು ಪಂಡ ಗಿಡಿಕಲ್ ತುಯ್ಯರ ತಿಕ್ಕುವ ಪಂಡ ಗಿಡಿಕಲ್ ತಿರುಗುವಂದಿಪ್ಪ ಮುಲ್ಪ ನಮ್ಮ ಹಿಂದಿತ ಶೋಲೆ ಪನ್ಪಿನ ಮಸ್ತ್ ಹಿಟ್ ಆಯಿನ ಫಿಲ್ಮ್ ಅವು ಶೂಟಿಂಗ್ ಆದ್ನ ಮಲ್ಪನೆ ಸೊ ಅದಕ್ಕೆ ಶೋಲೆ ಬೆಟ್ಟ ಅಂದ ಪನ್ಪೇರು ಈ ಬೆಟ್ಟಗೆ ರಾಮ ಬೆಟ್ಟ ಒಂಜಿ ಬೊಕ್ಕ ಶೋಲೆ ಬೆಟ್ಟ ಅಂದ ಪನ್ಪೇರು ನಮ್ಮ ಮುಲ್ಪ ಮಿತ್ ಹಿಲ್ದ ಟಾಪ್ಗೆ ಪೋಂಡ ಪಂಡ ಇಂದು ಏನಿತ್ತೆ ಉಂತನ ಏರಿಯಾ ಉಂಡು ಅದೇ ಮುಲ್ಪ ಏನು 360 ಡಿಗ್ರಿ ತಿರ್ಗಂಡ ಏನು ಫುಲ್ಲು ರಾಮನಗರ ಅಂತ ಬೋಲಿ ಸೊ ಆತ್ ಪೀಕ್ ಕುಡುಲ್ಲ ನಮ್ಮೈತೆ ಈಡೆ ಏರ್ಮಂತ ಬರ್ಪನ ಪ್ಲ್ಯಾನ್ ಉಂಡ ಸೊ ಬನ್ನಾಗ ಶೂ ಪಾಡೊಂದು ಬಲೆ ಒಂಜಿ ವಾಟರ್ ಬಾಟ್ಲ್ ಸ್ನ್ಯಾಕ್ಸ್ ದಾಲೈತ್ನ ವಿತ್ ದ ಫ್ರೆಂಡ್ಸ್ ಬಲೆ ಸೊ ಎಂಜಾಯ್ ಮಲ್ಪಡೋಣ ವಿತ್ ದ ಫ್ರೆಂಡ್ಸ್ ಬಲೆ ಸೊ ಮಸ್ತ್ ಎಂಜಾಯ್ ಮಲ್ಪಲೆ ಊರ್ದಾಗ ಮಸ್ತ್ ಜನ ಬರ್ಬೇಡಿ ಮೈಸೂರು ಹೈವೇ ಮುರಾನಿ ಗ್ರ್ಯಾಂಡ್ ಓಪನ್ ಮಾಡ್ತಿರೋದ ಮೋದಿಜಿ ಒಬ್ಬೇ ಹೈವೇ ಅಂದು ಮಳೆ ರಾಮನಗರಗತ್ತೆ ಮೈಸೂರಿಗೆ ಪಾಸ್ ಆಗ ಸೊ ಮೂಲ ಮಾತ್ರ ಮಸ್ತ್ ಜಾಗ್ರತೆ ಬೋಡು ಈ ಬರ್ಸದ ಟೈಮ್ ಇವತ್ತಿನ ಪಾಮಾಜಿ ಮೇಲೆ ಕುಲ್ಲುಂಡೇಜ ಪುಸ್ಕ ಜಾರನ ತೀರ್ಥ ನಾಲದಿಕಾನ್ ಸುಂಡಿಗಳು ಏರ್ ಮಾತ ಬೈಚಾರ ಇಡೇ ಬಲೆ ಬತ್ತದ ಎಂಜಾಯ್ ಮಲ್ಪ್ಲೆ ಸೊ ವೀಕೆಂಡ್ ಪ್ಲ್ಯಾನ್ ಮಲ್ಪ್ಲೆ ಒಂಜಿ ದಿನ ಫ್ರೆಂಡ್ಸ್ ಜೊತೆ ಬಲೆ ಸಿಂಗಲ್ ಆತ್ ಬರೋಡ್ಚಿ ಇಂದಿನ ಕಪಲ್ಸ್ ಬಲೆ ಎಂಕಲ್ ನಾ ಫೋಟೋಶೂಟ್ ನೋಡತ್ತೊಂದುಂಡು ಸೊ ಕಾಯ್ದು ನಮ್ಮ ಐತೆ ತೀರ್ಥ ಹೋಗೋದಿಲ್ಲ ಮಸ್ತ್ ನ್ಯಾರೋ ಪ್ಲೇಸ್ ಒಂದು ಪ್ಯಾರ ತೀರ್ಥ ಮಿತ್ತು ಎಲ್ಲ ಬರ್ಪಣಗಳಿತ್ತನ ನಾವು ರಿಟರ್ನ್ ಪ್ಯಾರ ಜಾಗ ಬೈತ್ ಬರೋಡು ನೆಕ್ಸ್ಟ್ ಬೊಕ್ಕೋ ನಮ್ಮ ಪೋಡಾತೆ ಸಿಂಗಲ್ ಪರ್ಸನ್ ಮಾತ್ರ ಇರೋಲಿ ಆ್ಯಕ್ಚುಲಿ ಕೋಡಿಗಾರ ನಮ್ಮ ಹೊಲ್ತಾಗ್ಲಿ ಕುಡ್ಲಬು ನಮ್ಮ ಕುಡ್ಲದಾಗ್ಲಿ ಈಗ ಪೋಡಿಗೆ ಅನ್ಮಣ ಎತ್ತೇರೆ ಬಿಟ್ಟದೀಗೆ ಪರಶುರಾಮನ ಸೃಷ್ಟಿ ದೈವ ದೇವೇರ್ನ ಅವತಾರ ಲಕ್ನ ನಾಡು ನಮ್ಮ ಬೆಟ್ಟನ್ ಬರ್ತನ ಎಕ್ಸ್ಪೀರಿಯನ್ಸ್ ಮೊದಲೇ ನಮ್ಮ ಮಹೇಶ ಇರ್ತಲೆ ಏತಿ ಈಜಿ ಇಟ್ಕೊಂಡಲ್ಲೇರ್
ನಮಗೆ ಪೂರ ಕಷ್ಟ ಒಂದು ಬಟ್ ಈ ಬಂಡೆರೇನು ಮಸ್ತ್ ಬರ್ತದೆ ಇವ್ರಿಗೆ. ಅಲ್ಲಿ ತಗೊಂದಿಲ್ಲ ಅಲ್ಲಿ ಮಾರೆ ತಿಂಪೆ. ಹಲೋ ಮ್ಯಾಮ್, ವೇರ್ ಆರ್ ಯು ಫ್ರಮ್? I'm from France. France? I live here a long time. Oh, is it? 15 years, yeah. Oh, where do you stay here? In Bangalore, Bangalore, where is it? Whitefield. Oh, we are from Whitefield actually. Really? Yeah, He's from, actually he's staying in there only. we stay in Oaf. Free restaurant in Whitefield, Where? in Siddhapura. Oh, is it? Oh, you have been there 15 years here. 15 years. Oh, it's nice to meet you. I arrived in 2007 and my business I opened in April 2008. Soon the anniversary of my business, 15 years. Oh, super. Congratulations to you. Thank you. My husband is Indian, that's why I can do that. Oh, is it? What is his name? Shashi. Shashi. Oh, nice name. He's also staying in Whitefield only. Which business you are handling? French bakery and pizzeria. Oh, Bakery. French right, okay. ಸೊ ಮೇರೆ ಬರ್ತದೆ ಫ್ರಾನ್ಸ್ ಇರ್ತದೆ ಬೈದಿನ ಇಡೀ ಈ ರಾಮ ಬೆಟ್ಟ ಅಂತ ಇಯರ್ ಮೇರೆ ಆಲ್ಮೋಸ್ಟ್ 15 ಇಯರ್ಸ್ ಇರ್ತದೆ ಮುಲ್ಪೊಳ್ಳಿಯರಿಗೆ ಆಲ್ರೆಡಿ ಸೆಟ್ಲ್ ಆಯ್ನಾಗಲಿ ಬೆಂಗಳೂರು. ಸೊ ಥ್ಯಾಂಕ್ ಯು ಮ್ಯಾಮ್, ಸಿ ಯು, ಬಾಯ್. ಹಾಂ, ಯೂಟ್ಯೂಬ್. What is the channel? ಯು ಪಿಕ್ಚರ್ಸ್. You Pictures. Yeah. YOU. You, just you. You Pictures. Pictures. Recently started. Recently I started. I'll just show you. Yeah. This one is the first one. Okay, I'll subscribe. Thank you. Thank you. Thank you, sir. See you. Bye. Tule, ನಮ್ಮ ಹೊಸ ಸಬ್ಸ್ಕ್ರೈಬರ್. Thank you so much. ಸಬ್ಸ್ಕ್ರೈಬ್ ಮಾಡ್ದ ಆರೇಳು ಫ್ರಾನ್ಸ್ದಾರೇನು ಸಬ್ಸ್ಕ್ರೈಬ್ ಮಾಡ್ತದೆ, ನಾವು ಫ್ರಾನ್ಸ್ಗೆ ಎತ್ತದ್ವ ಮಾರ್ರೆ. ಬಟ್ ಎನಿವೆ ಬೆಂಗಳೂರು Actually 15 years friends there actually. ಐಕ್ ನಮ್ಮ ಎಪ್ಪೋಗ್ಲ ಕಂಗ್ರಾಚುಲೇಷನ್ ಮಾಡೋದು 15 ಇಯರ್ಸ್ ಈಸೆ. ಹಾಂ, ಶಶಿ ಪಂಡತ್ಗೆ ಅರ್ನ ವೈಟ್ಫೀಲ್ಡ್ ಬೇಕರಿ ಉಂಡಿಗೆ ಫ್ರಾನ್ಸ್ ಟೈಪ್ ಫ್ರಾನ್ಸ್ ಟೈಪ್ ಪಿಜ್ಜಾ ಇದನ್ನ ಬೇಕರಿ ಐಟಮ್ ಇತ್ತನ ವೈಟ್ಫೀಲ್ಡ್ ಬಲೆ ಫ್ರಾನ್ಸ್ ಸ್ಟೈಲ್ಗೆ ಫ್ರಾನ್ಸ್ ಬೇಕರಿ ಬಂದಾಗಲೇ ಕೂದಾರು ನಮ್ಮ ಇಪ್ಪುನ ವೈಟ್ ಫೀಲ್ಡ್ ರೇ ನಮ್ಮ ಒಂಜಿ ದಿನ ವಿಸಿಟ್ ಮಾಡ್ತದೆ ಧರ್ಮ ಅಲ್ಲ ತಿನ್ನೋಡ ಅಲ್ಪೋತು ಚಾನಲ್ ತಲೆ ಕಟ್ ಚಾನಲ್ ಅಡ್ವರ್ಟೈಸ್ ಮಾಡುವ ಪಿಜ್ಜಾದ ಕಾಸು ದೇವಸ್ಥಾನ ಜಗಳ ಚಪ್ಪಲಿ ಹಾಕೋದು. ಕರೆಕ್ಟ್. ನೋಡ್ಬೇಕು ಅದು ಚೆನ್ನಾಗಿದೆ ಆಕ್ಚುಲಿ ವ್ಯೂ. ಇದು ಬಿಸಿಲು ಜಾಸ್ತಿ, ಮಳೆ ಟೈಮಲ್ಲಿ ಬಂದ್ರೆ ಇನ್ನೂ ಚೆನ್ನಾಗಿದೆ. ಪೊಲೀಸ್ ಉಂಟು ಮಾರೆ ಏರಿ ಆಯ್ ವಿಸಿಟಿಂಗ್ ಬರ್ತೀನಿ ಮಾರ್ರೆ, ನೀವು ಪೊಲೀಸ್ ಅಂತ ಬರತ್ತೆ ಒಯ್ತು ಹಾಕೊಂಡಿಗ್ಲಿ. ಓ ಸೂಪರ್ ಬ್ರೋ, ಒಳ್ಳೆ ಟೈಮಿಗೆ ಆಗ್ತಿದ್ದೀರಾ ಸಾಂಗ್ನ. ಜೈ ಶ್ರೀರಾಮ್. ಇದಲ್ಲ ಪ್ರಾಬ್ಲಮ್ ಇತ್ತು ಮೂಲೆ ಬತ್ತು ರೋಡ್ಸ್. ಅಂದು ನಮ್ಮ ತಿರುಪತಿ ಪೋಯ್ ಪೋನೆಸ್ ವೆರಿ ಸ್ಟೀಪ್ ಉಂಡು ಹೈಟ್. ಸೊ ಮಾಡ್ದು ಆರಾಮ್ಸೆ ಎಲ್ಲ ಒಂದು ಮಾತ್ರ ಬಂಡೆಲ್ ಪೂರ ಮೋಸ್ಟ್ಲಿ ಈ ಪ್ರಾಣಿಗಳು ಪೂರ ನೈಟ್ ಟೈಮ್ ಸ್ಟೇ ಆಯರ ಮಲ್ತನೋ ಇಪ್ಪಡು ಒಮ್ಮೆ ಗುಹೆಕ್ಲುಲ್ಲ ಎಲ್ಲೆಲ್ಲಿಯ ಒಂದೇ ಕಳೆದ ತಮಿತ್ತು ನಾವು ಹೋದ್ ಬರ್ತೀನಿ. ಸೊ ಅವು ಈಡೇ ಉಂಟು ತಾಡಿಕ್ಲು ಇತ್ತು ಮೋಸ್ಟ್ಲಿ ಆಲ್ಮೋಸ್ಟ್ ಒಂದಲ್ಲ ಕಲ್ಲು ಪೂರ ಕಲ್ಲೇ ಇತ್ತು ನಮ್ಮದು. ಧನ್ಯವಾದಗಳು ಅಂಕಲ್. ಪ್ರಭು ಸ್ಕೂಲ್ಗೆ ಹೋಗ್ಬೇಕು ದುಡ್ಡು ತಗೊಂಡು, ಆಯಿತಾ? ಸೊ ಗೈಸ್, ಏನಿತ್ತ ಈ ರಾಮದೇವರ ಬೆಟ್ಟದ
ವ್ಲಾಗ್ ನೀಡೆ ಮುಗಿತಂದಿಲ್ಲ ಏರ್ಮಂತ ಈ ಎನ್ನ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಸ್ತ್ ಎಂಕ್ ಯೂಸ್ ಆಪುಂಡು ಅವೇ ಒಂಜಿ ಎಂಕ್ ಒಂಜಿ ಪವರ್ ನಿಕ್ಲು ಕೊರ್ಪು ನಾವು ಬೊಕ್ಕ ಮೇಯ್ನ್ ಆತ್ ಈ ವಿಡಿಯೋಗು ಆಯ್ನಾತ್ ತುಳುವೇರು ಏರ್ ಮಂತುಳ್ಳಾರ ಮಾತೆರ್ಲ ಒಂಚೂರು ಕಮೆಂಟ್ ಕೊರ್ಲೆ ದಾದ ಇಂಪ್ರೂವ್ಮೆಂಟ್ ಮಲ್ಪಡೊಂದು ಸೊ ಅವೊಂಜಿ ನಮಕೊಂಜಿ ಎಂಚಿನ ನೆಕ್ಸ್ಟ್ ವೀಡಿಯೋಗು ಈಸಿ ಆಪುಂಡು ನಂಗೆ ಹೆಂಗೆ ಒಂಜಿ ಐಡಿಯಾ ತಿಕ್ಕೊಂಡು ಸೊ ಐತೆ ಐಡಿಯಾ ಇಜ್ಜೆ ಹೆಂಗೆ ಮಸ್ತ್ ಹೆಲ್ಪ್ ಮಲ್ತೇರು ಸುಜಿತೇರು ಮಹೇಶೇರು ಅರುಣೇರು ಐತ ಮಿಡ್ಲಡ್ ನಮ್ಮ ಊರ್ದಾರು ಪವನ್ನೇರು ಪಣದು ಲೆಕ್ಚರ್ಗೆ ಮುಲ್ ಬೆಂಗಳೂರು ಮಸ್ತ್ ಒಂಜಿ ಸಪೋರ್ಟ್ ಮಲ್ತೇರಾರು ಆರ್ನ ಒಂಜಿ ಸಪೋರ್ಟಿವ್ನೆಸ್ ಇರ್ನದ ಐಕ್ ಹ್ಯಾಟ್ಸ್ ಆಫ್ ಥ್ಯಾಂಕ್ ಯು ಸೊ ಮಚ್ ಜೈ ಹಿಂದ್.